ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನ್ಮ ಎನ್ಮ ಇರುವತ್ತ ಮೂಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಸಂಗಮಯುಗ ಬ್ರಾಹ್ಮಣರಿಗೆ ಕಲ್ಯಾಣಕಾರಿಯಾದುಂಡು. ಆಯಿನಿಡ್ದವರ ಸದಾ ನಶಿಟುಪ್ಪುಡು ಒವ್ವೆ ಪಾತೆರದ ಚಿಂತೆನು ಮಲ್ಪೆರಬಲ್ಲಿ. ಪ್ರಶ್ನೆ: ಏರ್ನ ಸ್ಥಿತಿ ಎಡ್ಡೆ ಅದುಪ್ಪುಡು ಅಕಲ್ನ ಗುರುತುಲು ಎಂಚಿನಾದುಂಡು? ಉತ್ತರ: ಅಕಲಿಗೆ ಒವ್ವೆ ಪಾತೆರಡು ಬೇಜಾರು ಬರ್ಪುಜಿ ಅತ್ತಂಡ ಬಾಡ್ದು ಪೋಪುಜೆರು, ಚಿಂತೆ ಅಂಚನೆ ಬೇಜಾರು ಮಲ್ತೊನುಜೆರು. ಪ್ರತಿಯೊಂಜಿ ದೃಶ್ಯನ್ಲ ಸಾಕ್ಷಿಯಾದ್ ತೂಪೆರು. ಕೆಲವು ಸರಿ ದಾಯಗ್ ಎಂಚಿನ ಪನ್ಪುನ ಪ್ರಶ್ನೆ ಬರ್ಪುಜಿ. ಏರ್ನನೇ ನಾಮರೂಪನು ನೆನಪು ಮಲ್ಪುಜೆರು. ಒರಿ ಬಾಬನ ನೆನಪುಡು ಹರ್ಷಿತ ಮುಖಿಯಾದ್ ಉಪ್ಪುವೆರು. ಗೀತೆ. ಓ ಮಾತಾ ಈರೆ ಮಾತೆರ್ನಲ ಭಾಗ್ಯವಿದಾತ. ಓಂ ಶಾಂತಿ. ಮಧುರ ಜೋಕುಲೆಗ್ ಬೇಹದ್ದದ ಬಾಬನ ನೆನಪುಪ್ಪಡ್ ಪನ್ಪುನ ಆದೇಶ ಉಂಡು. ಏರ್ ಮಾತ ಪುದರ್ ಪುದರಾದುಲ್ಲೆರ ಅಕುಲು ಆ ಜೋಕುಲು ಸೇವೆಡ್ ಉಲ್ಲೆರೋ ಅಕುಲಿಡ್ದು ಈ ಜ್ಞಾನ ಬೊಕ್ಕ ಯೋಗನು ಕೇನ್ಲೆ. ಅಕುಲ್ಲ ಸಹ ಇಂದೇನೇ ಪನ್ಪೆರು, ಬಾಬನ ನೆನಪು ಮಲ್ಪುಲೆ ದಯಪಂಡ ಅರೆರ್ದೇ ಆಸ್ತಿ ತಿಕ್ಕುಂಡು ಮಮ್ಮಲ ಐನೇ ತೆರಿಪವೆರು. ಜೋಕುಲ ಸಹ ಇಂದೇನೇ ತೆರಿಪವೆರು. ನಿಕುಲು ಒವ್ವೆ ಚಿಂತೆನು ಮಲ್ಪೆರೆ ಬಲ್ಲಿ ದಯಪಂಡ ನಿಕುಲು ಜೋಕುಲು ಮುಲ್ಪ ಶಿವಬಾಬನ ನೆನಪುಡು ಕುಲ್ದರು. ನಿಕುಲು ಒವ್ವೆ ಚಿಂತೆನು ಮಲ್ಪೆರೆ ಬಲ್ಲಿ ದಯಪಂಡ ನಿಕುಲು ಬೇಹದ್ದದ ಬಾಬರ್ದಿ ಆಸ್ತಿನ ದೆತೊನೊಂದುಲ್ಲರು. ಇಂದೆಟ್ ಏರಾಂಡಲ ಶರೀರನು ಬುಡ್ನಗ ಎಂಕುಲು ಇಂದೆನು ನಾಟಕ ಪಂದ್ ಪನ್ಪ. ಕಲ್ಪದ ಸುರುಕ್ಲ ಸಹ ಇಂದು ಆದಿತ್ ಇಂದೇ ಆದಿತ್ತುಂಡು. ನಾಟಕದ ಗೆರೆತ ಮಿತ್ತ್ ನಡಪೊಡತೆ. ಆಯ್ನೆರ್ದವರ ಒವ್ವೆ ಚಿಂತೆನು ಮಲ್ಪೆರೆ ಬಲ್ಲಿ ಪಂದ್ ಮಮ್ಮ ಶರೀರನು ಬುಡ್ನಗ ಎಂಕುಲು ಇಂದೆನು ನಾಟಕ ಪಂದ್ ಪನ್ಪ. ಎಲ್ಲೆ ನಲ್ಲ ಬೇತೆಕುಲು ಶರೀರನು ಬುಡ್ಪೆರು. ಆಂಡಲ ಸಹ ಬಾಬಾ ಅವಶ್ಯವಾದ ಮುರಳಿ ಪನ್ಪೆರು. ಬಾಬನೇ ನಿಕುಲು ಜೋಕುಲಿಗೆ ಪೊಸ ಪೊಸ ವಿಷಯನು ತೆರಿಪವೆ, ಐತ ಅರ್ಥನು ತೆರಿಪವೆ. ಬೊಕ್ಕ ಜೋಕುಲೆ ಬಾಬನು ನೆನಪು ಮಲ್ಪುಲೆ, ಒವ್ವೆ ನಾಮ ರೂಪೊಡು ತಿಕ್ಕಿದು ಬುರೊಚ್ಚಿ ಪಂದ್ ಮಾತೆರಿಗ್ಲ ಪನ್ಪೆರು. ಇನ್ನು ಮಾತ ಜೋಕುಲಿಗೋಸ್ಕರ ಜ್ಞಾನವಾದುಂಡು. ಸುರುಕು ನಡತೊಂದು ಪೋಲೆ ದುಂಬು ಪೋಂದು ಮಸ್ತ್ ಆಶ್ಚರ್ಯವಾಯಿನಂಚಿನ ಪಾತೆರನು ತೂಪರು. ಈ ಸಮಯಡು ದುಃಖದ ಪಾತೆರ ಆದುಂಡು. ಅಂಡ ಆ ದುಃಖದ ಬಗ್ಗೆ ಎಂಕ್ಲೆಗ್ ಒವ್ವೆ ಚಿಂತೆ ಇಜ್ಜಿ ತೂಲೆ. ಈ ಸಾಕಾರ ಬಾಬಾ ಒವ್ವೆ ಚಿಂತೆಡ್ ಇಜ್ಜಿ. ದಯಪಂಡ ಎಂಕುಲು ಬಾಬನು ನೆನಪು ಮಲ್ಪೊಡು, ಎಂಕುಲು ಬಾಬರ್ದೇ ಆಸ್ತಿನ ದೆತೊನೊಡು ಪಂದ್ ತೆರಿದೆರು. ರಚನೆರ್ದು ಒವ್ವೆ ಆಸ್ತಿ ತಿಕ್ಕುಜಿ ಪಂದ್ ತೆರಿಪವಡಾಪುಂಡು. ರಚನೆಗೆ ರಚಯಿತರ್ದು ಆಸ್ತಿಲ ತಿಕ್ಕುಂಡು. ಆಯ್ನೆರ್ದವರ ಏರ್ ಮಾತ ರಚನೆ ಉಲ್ಲೆರೋ ಅಕುಲು ಒರಿ ರಚಯಿತನೇ ನೆನಪು ಮಲ್ಪೊಡು. ಎಂಚಿನನೇ ಆವಡ್ ತೆರಿಯೊನ್ಲೆ ಒವ್ವೆ ಆ ಶರೀ ರೀತಿಯಾಯಿನ ವಿಘ್ನ ಬರ್ಪುಂಡು. ಸಂಶಯದ ಒವ್ವೆ ಪಾತೆರ ಬರ್ರೆ ಬಲ್ಲಿ. ದಯಪಂಡ ಒರಿ ಬಾಬನ್ ನೆನಪು ಮಲ್ಪೊಡು. ಇಂದೆಟ್ ಜೋಕುಲ್ನ ಕಲ್ಯಾಣ ಉಂಡು. ಒಂಜಿ ವೇಳೆ ಕೆಲವರು ಎಡ್ಡೆ ಸೇವೆನು ಮಲ್ತೊಂದು ಮಲ್ತೊಂದು ಪಿದರ್ದು ಪೋಯೆರ್ಡ ತೆರಿಯೊನ್ಲೆ ಏರ್ ಮಾತ ಪೋಪೆರೋ ಅಕುಲು ಮಾತ ಪೋದು ಬೇತೆ ಕಡೆ ಪಾತ್ರನ ಅಭಿನಯ ಮಲ್ಪೆರು. ಒಂಜತ್ತು ಒಂಜಿ ಕಾರಣ ಇಂದು ಮಾತ ಲಾಭನು. ದಯಪಂಡ ಬಾಬಾ ಕಲ್ಯಾಣಕಾರಿಯಾದುಲ್ಲೆರು ಬೊಕ್ಕ ಈ ಸಂಗಮೇಗ ಬ್ರಾಹ್ಮಣರಿಗೆ ಕಲ್ಯಾಣಕಾರಿಯಾದುಂಡು. ಪ್ರತಿಯೊಂಜಿ ಪಾತೆರುಡ್ಲ ಕಲ್ಯಾಣವಂದು ತೆರಿದು ನಶೆಟುಪ್ಪೊಡು. ದಯಪಂಡ ಎಂಕುಲು ಈಶ್ವರ್ಯ ಸಂತಾನರಾದುಲ್ಲ, ಈಶ್ವರರ್ದು ಆಸ್ತಿನ ದೆತೊನೊಂದುಲ್ಲ. ಆಸ್ತಿ ದೆತೊನೊಂದು ದೆತೊನೊಂದು ಕೆಲವರು ಪಿದರ್ದು ಪೋಪೆರು. ಅವಶ್ಯವಾದ ಅಕಲ್ ನಾವು ಬೇತೆ ಪಾತ್ರ ಉಪ್ಪುಂಡು. ಇಂದೆರ್ದುಲ ಹೆಚ್ಚ ಒವ್ವೋ ಕಾರ್ಯನು ಮಲ್ಪೊಡಾಪುಂಡು. ಆಹೋ ಸೌಭಾಗ್ಯ ಕಲ್ಪದ ಪಿರೋದ ರೀತಿ ಬಾಬಗ್ ಸಹಯೋಗಿಯಾದುಪ್ಪುನು ಎಂಕಲ್ನ ಪಾತ್ರ ಆದುಂಡು. ಸಹಯೋಗಿ ಆವೊಂದು ಆವೊಂದು ಸೇನಾಧಿಪತಿ ನಂಚಿನಕುಲ್ಲ ಶರೀರನು ಬುಡ್ಪೆರು. ಎಂಕುಲು ತೆರಿಪವ ನಾಟಕದ ಅನುಸಾರ ಇಂದು ಮಾತಲಾಪುಂಡು. ಏರೇ ಪೋಯೆರ್ಡಲ ಎಂಚಿನಾಂಡ ಎಂಚಿನಾಪುಂಡು. ಎಂಕುಲಂತೂ ಅಕ್ಲೆಗಾದೆ ಎಂಚಿನಲ ಮಲ್ಪೆರೆ ಬಲ್ಲಿ. ಎಂಕಲ್ನ ಮಾತಲ ಸಹ ಗುಪ್ತವಾದುಂಡು. ವಾಸ್ತವಡು ಸ್ಥಿತಿ ಎಡ್ಡೆಪ್ಪೊಡಾಪುಂಡು. ಏರೆಗ್ಲ ಏಪಲ ಕಣ್ಣೀರು ಬರ್ರೆ ಬಲ್ಲಿ. ಮಮ್ಮ ಶರೀರನು ಬುಡಿಯೆರ್ಡಲ ಇತ್ತೆ ಎಂಚಿನ ಮಲ್ಪೊಡು ಪಂದ್ ತೆರಿಯೊನೊಚ್ಚಿ. ಕಣ್ಣೀರು ಬತ್ತಂಡ ಉತ್ತೀರ್ಣ ಪರು ಅನುತ್ತೀರ್ಣ ಪರು. ದಯಪಂಡ ಬಾಬಾ ಕುಲ್ದೆರು ಆರ್ ಎಂಕಲ್ನ ಮಾತೆರೆಗ್ಲ ಆಸ್ತಿನ ಕೊರೊಂದುಲ್ಲೆರು. ಆರ್ ಅಮರಾದುಲ್ಲೆರು. ಅರೆಗೋಸ್ಕರ ಇನ್ನಿ ಕಣ್ಣೀರು ಪಾಡ್ನಂಚಿನ ಅವಶ್ಯಕತೆ ಇಜ್ಜಿ. ಎಂಕುಲು ಸ್ವಯಂ ಖುಷಿರ್ದು ಶರೀರ ಬುಡ್ರೆಗೋಸ್ಕರ ಪುರುಷಾರ್ಥನು ಮಲ್ತೊಂದುಲ್ಲ. ಮಮ್ಮ ಬಾಬಲ ಸಹ ಈ ಸಮಯಡು ಕಾರ್ಯಾರ್ಥವಾದ ಪೋಯೆರು ಪೋಡುಂದಿತ್ತಂಡು. ಇಂದುಲ ಸಹ ನಾಟಕ ಆದುಂಡು. ಏರಾಂಡಲ ತಮ್ಮ ಸ್ಥಿತಿ ಅನುಸಾರ ಶರೀರ ಬುಡ್ನಗ ಅಕಲ್ನ ಕಲ್ಯಾಣ ಉಪ್ಪುಂಡು. ಮಸ್ತ್ ಎಡ್ಡೆ ಆಪುನಂಚಿನ ಇಲ್ಲಲು ಜನ್ಮ ಪಡೆದು ಅಲ್ಪಲ ಸಹ ಮಸ್ತ್ ಖುಷಿನು ಕೊರ್ಪೆರು. ಎಲ್ಲೆಲ್ಲೆ ಜೋಕುಲು ಮಾತೆರೆಗ್ಲ ಖುಷಿನು ಕೊರ್ಪೆರು. ಮಾತೆರ್ಲ ಅಕ್ಲೆನ್ ಮಸ್ತ್ ಮಹಿಮೆನು ಮಲ್ಪೆರು. ಆಯ್ನದವರ ಜೋಕ್ಲೆಗ್ ಡ್ರಾಮದ ಮಿತ್ತು ಮಸ್ತ್ ಬಾಬನ ಮಿತ್ತು ಆಧಾರ ಉಂಡು. ಇಂಚಿನ ಮಾತ ಆಪುಂಡು ಕ್ಷಣ ಕ್ಷಣಲ ನಾಟಕಡು ದಾಖಲಾತಿಯಾದುಂಡು ಪಂದ್ ತೆರಿಯೊಂದು ಖುಷಿಟ್ ಸದಾ ಹರ್ಷಿತಾದುಪ್ಪೊಡು. ಎಂಕುಲು ಏರ್ನನೆ ಪುದರ್ ರೂಪೊಡು ತಿಕ್ದ್ ಬೂರ್ರೆ ಬಲ್ಲಿ. ಇಂದು ಶರೀರವಾದುಂಡು. ಎಂಕುಲಂತೂ ಪಿರ ತಿರ್ಗುದು ಪೋ. ಪ್ರತಿ ಒರಿಯನ ಪಾತ್ರಲ ದಾಖಲಾದುಂಡು. ಎಂಕುಲು ಬುಲ್ತೊಂದುಪ್ಪುನಗ ಅತ್ತಂಡ ಬುಲಿಪುನೆರ್ದಾವರ ಅಕಲ್ನ ದಾನೆ ಪಾತ್ರ ಬದಲಾಪುಂಡೆ. ಐನೆರ್ದಾವರ ಜೋಕುಲು ಸಂಪೂರ್ಣ ಅಶರೀರಿ ಶಾಂತ ಬೊಕ್ಕ ಹರ್ಷಿತ ಮುಖಿಯಾದುಪ್ಪೊಡು. ಅಟಲ ಅಖಂಡ ರಾಜ್ಯನು ದೆತೊನೊಡಾಪುಂಡು ಪಂದಿತ್ತಂಡ ಈ ರೀತಿ ಆವೊಡೇ ಆಪುಂಡು. ಎಂಚಿನಾಂಡಲ ಆಸ್ತಿದ ಘಟನೆ ಅತ್ತಂಡ ಆಕಸ್ಮಿಕ ಘಟನೆ ಆಕಸ್ಮಿಕ ಘಟನೆ ಆಂಡಲ ಪನ್ಪೆರ್ ಡ್ರಾಮದ ಭವಿಷ್ಯ ಇಂಚೆತ್ತುಂಡು ಪಂದ್. ಇಂದೆಟ್ ಬೇಜಾರು ಮಲ್ಪುನಂಚಿನ ಪಾತೆರೆಜ್ಜಿ ಕಲ್ಪದ ಸುರುಕ್ಲ ಈ ರೀತಿಯಾದಿತ್ತುಂಡು. ಆಕಸ್ಮಿಕ ಘಟನೆಲು ಆವೊಡೇ ಆಪುಂಡು. ದುಂಬು ಪೋಂದು ಪೋಂದು ಭೂಕಂಪಲು ಆಪುಂಡು. ನಿಕಲೆಡ ಏರ್ಲ ಏರ್ ಏರ್ ಸೈಪುಜೆರ್ ಪಂದತ್ ಏರಾಂಡಲ ಸೈವೆರ್ ಐಟ್ ಆಕಸ್ಮಿಕಲ ನಡಪು. ಐನೆರ್ದವರ ಜೋಕ್ಲೆ ಸದಾಕಾಲ ನೆನಪು ಮಲ್ಪುಲೆ ನಸೆಟ್ ಉಪ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ಇಂದೆಟ್ ಏರೆಗ್ ವಾ ಪಾತ್ರ ತಿಕ್ಕುದುಂಡೋ ಅಕುಲು ಮಲ್ತೊಂದುಪ್ಪೆರ್. ಐಟ್ ಎಂಕುಲು ದಾನೆ ಮಲ್ಪುನಿ ಎಂಕಲ್ನ ಜ್ಞಾನನೇ ಈ ರೀತಿಯಾದುಂಡು. ಅಮ್ಮ ಸೈತೆರ್ಡಲ ಹಲ್ವ ತಿನ್ನೊಡು ಪಂಡ ಜ್ಞಾನ ರತ್ನನು ಕೊರೊಡು ತೆರಿಯೊನ್ಲೆ. ಬಾಬಾ ಪನ್ಪೆರ್ ಈ ಬ್ರಹ್ಮ ಬಾಬಾ ಪಿದರ್ದು ಪೋಪೆರ್. ಐನೆರ್ದವರ ನಿಕುಲು ಜೋಕ್ಲೆಗ್ ಜ್ಞಾನ ಅಂತೂ ತಿಕ್ಕುದುಂಡು. ಎಂಕುಲು ಶಿವ ಬಾಬಾರ್ದು ಆಸ್ತಿನ್ ದೆತೊನೊಡು. ಬೇರೆರ್ದಂತೂ ದೆತೊನುಲಕ್ಕ ಇಜ್ಜಿ. ಬಾಬಾ ಪನ್ಪೆರ್ ಎನ್ನ ಈ ಮಾತಾ ಜೋಕುಲು ಏರ್ ಮಾತ ಎನ್ನರ್ದ ಆಸ್ತಿನ್ ದೆತ್ತೊಂದು ಬೇತಕ್ಲೆಗ್ ಮಾರ್ಗನ್ ತೆರಿಪಾವೆರ್. ನಿಕುಲು ಜೋಕುಲು ಕುರುಡೆರೆಗ್ ಉರುಗೋಲಾಡುಪುನು. ಬಾಬನ ಪರಿಚಯನ ಕೊರೊಡು. ಪ್ರತಿಯೊರನ ಮಿತ್ತಲ ದಯ ತೊಜಿಪಾವಡಾಪುಂಡು. ನಿಕಲ್ನವು ಇಂದುವೇ ಪುರುಷಾರ್ಥವಾದುಂಡು. ಮನುಷ್ಯರು ಪಾಪ ಮಸ್ತ್ ದುಃಖಿಯಾದುಲ್ಲೆರ್. ಅಕ್ಲೆಗ್ ಸುಖದ ಮಾರ್ಗನು ತೊಜಿಪಾವುಗ. ಈ ಪ್ರಪಂಚೊಡು ಕೇವಲ ಒರಿ ಬಾಬನ ವಿನಃ ಬೇತೆ ಏರ್ಲ ಸುಖದ ಮಾರ್ಗನು ತೊಜಿಪಾವುನಕುಲು ಬೇತೆ ಏರ್ಲ ಇಜ್ಜಿ. ಮುಕ್ತಿದಾತ ದುಃಖಹರ್ತ ಸುಖಕರ್ತ ಒರಿಯಾದುಲ್ಲೆರ್. ಅರೆನೆ ನೆನಪು ಮಲ್ಪೊಡು. ಎಂಚಿನ ಆಂಡಲ ಆವಡ್ ಮುಲ್ಪ ದುಃಖದ ಒವ್ವೆ ಪಾತೆರೆಜ್ಜಿ. ಬಲೆ ನಿಕಲ್ನ ಮಮ್ಮಲ ಸಹ ಸೇವೆಡ್ ಮಾತೆರ್ದಲ ನಂಬರ್ 1 ಪನ್ಪುನ ಗಾಯನ ಮಲ್ಪೊಡಾಪುಂಡು ಪಂದ್ ನಿಕಲೆಗ್ ತೆರಿದುಂಡು. ಆರ್ನ ಕೈಟ್ ವೀಣೆನ್ ತೊಜಿಪಾವೆರ್. ದಯಪಂಡ ಜಗದಂಬ ಪಂಡ ಮಾತೇಶ್ವರಿ ಮಸ್ತ್ ಎಡ್ಡೆ ತೆರಿಪಾವೊಂದಿತ್ತೆರ್. ಆರ್ ಶಿವಬಾಬನ್ ನೆನಪು ಮಲ್ಪುಲೆ ಪಂದ್ ಪನೊಂದಿತ್ತೆರ್. ಎಂಕ್ಲೆನ್ ನೆನಪು ಮಲ್ತುದು ಎನನ್ ನೆನಪು ಮಲ್ಪುಲೆ. ಮನ್ಮನಾಭವ ಮಧ್ಯಾಜಿ ಭವ ಈ ರಡ್ಡ್ ಅಕ್ಷರಲು ಪ್ರಸಿದ್ಧವಾದುಂಡು. ಬಾಕಿ ವಿಸ್ತಾರವಾದುಂಡು. ಪಂಡ ಒವ್ವೆ ಪರಿಸ್ಥಿತಿಡ್ ಎರೆಗಾಂಡಲ ಒವ್ವೆ ಸಂಶಯ ಬತ್ತುಂಡ ಇಂದು ದಾದಾಂಡ್ ಇಂದು ದಾಯೆಗಾಂಡ್ ಪಂಡ ಇಂದೆರ್ದ್ ನಿಕ್ಲೆಗ್ ನಷ್ಟನು ಮಲ್ತೊನುವೆರ್. ನಿಕುಲು ಜೋಕ್ಲೆಗ್ ಒವ್ವೆ ಪರಿಸ್ಥಿತಿಡ್ ದುಃಖ ಅನುಭವ ಆಯೆರೆ ಬಲ್ಲಿ. ಭಲೆ ಕಾಯಿಲೆ ಉಪ್ಪಡ್ ಇಂಚಿನಾಂಡಲ ಆವಡ್ ಇಂದು ಕರ್ಮಭೋಗವಾದುಂಡು. ಬಾಬನ್ಲ ಕೇನುವೆರ್ ಬಾಬಾ ಇಂದು ದಾದ ಪಂದ್. ಬಾಬಾ ಪನ್ಪೆರ್ ಇಂದು ನಿಕಲ್ನ ಕರ್ಮಭೋಗ ಪಂದ್. ಒಂಜಿ ವೇಳೆ ಒವ್ವಾಂಡಲ ಪಾತೆರನು ಡ್ರಾಮಡ್ ಸುರುಕ್ಕೆ ತೆರಿಪಾವುಜೆರ್ ಪನ್ನಗ ಯಾನ್ ಎಂಚ ತೆರಿಪಾವೊಲಿ. ಈ ಬಾಬಲ ಸಾಕ್ಷಿಯಾದಿತ್ತುದು ತೂಪೆರ್. ಐನೆರ್ದವರ ನಿಕುಲು ಜೋಕುಲು ಸಹ ಸಾಕ್ಷಿಯಾದ್ ತೂವೊಡು. ಬೊಕ್ಕ ಬಾಬನ ನೆನಪುದ ನಶೆಟ್ ಉಪ್ಪೊಡು. ಯಾನ್ ಈಶ್ವರನ ಸಂತಾನ ಆದುಲ್ಲೆ. ಈಶ್ವರನ ಜೋಕುಲು ಪುಲ್ಯಲ್ಲಾದುಲ್ಲೆರ್. ಈಶ್ವರರ್ದೇ ಆಸ್ತಿನ್ ದೆತೊನೊಂದುಲ್ಲ. ಮಮ್ಮಲ ಸಹ ಈಶ್ವರರ್ದ ಆಸ್ತಿನ್ ದೆತೊನೊಂದು ದೆತೊನೊಂದು ಶರೀರನು ಬುಡಿಯೆರ್ ಪಂದ್ ನಿಕಲೆಗ್ ತೆರಿದುಂಡು. ಎಂಕುಲು ಪ್ರತಿಯೊರ್ಲ ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ಪೊಡು. ಮಾತಲ ಪುರುಷಾರ್ಥದ ಮಿತ್ತ್ ಆಧಾರವಾದುಂಡು. ಎಂಕುಲು ಏತ್ ಓದೋನೋ ಆತ್ ಶ್ರೇಷ್ಠ ಪದವಿನ್ ಪಡೆಯೊಡು ಪಂದ್ ಜೋಕ್ಲೆಗ್ ಅನುಭವ ಆಪುಂಡು. ಶ್ರೇಷ್ಠ ಆಯಿನ ರಾಜಕುಮಾರ ಆದುಪ್ಪೆರ್. ಸೂರ್ಯವಂಶಿ ರಾಜಕುಮಾರ ರಾಜಕುಮಾರಿಯರು ಬೊಕ್ಕ ಚಂದ್ರವಂಶಿ ರಾಜಕುಮಾರ ಬೊಕ್ಕ ರಾಜಕುಮಾರಿಯರು ಉಪ್ಪೆರ್. ಐನೆರ್ದವರ ಜೋಕುಲಂತೂ ವಿದ್ಯೆನ್ ಓದೊಡು. ಎಂಚಿನಾಂಡಲ ಆವಡ್ ವಿದ್ಯೆನ್ ಅವಶ್ಯವಾದ್ ಓದೊಡು. ಏರಾಂಡಲ ಅಪ್ಪ ಅಮ್ಮ ಶರೀರ ಬುಡಿಯೆರಡ ಜೋಕುಲು ಓದುನೇನು ಬುಡೋಡು ಪಂದಿಜ್ಜಿ. ಐನೆರ್ದವರ ನಿಕುಲು ಪ್ರತಿನಿತ್ಯ ವಿದ್ಯೆನ್ ಓದೊಡು. ನಿಕುಲು ಒಂಜಿ ದಿನಲ ವಿದ್ಯೆನ್ ಬುಡ್ರೆ ಬಲ್ಲಿ. ಸೇವೆನ್ ಅವಶ್ಯವಾದ್ ಮಲ್ಪೊಡಾಪುಂಡು. ಪ್ರತಿ ಸಮಯಡ್ಲ ಬುದ್ಧಿಡ್ ಈ ಒರಿ ಬಾಬನ ನೆನಪುಪ್ಪೊಡು. ನಿಕಲೆಗ್ ಆರ್ನ ವಿದ್ಯೆನ್ ಓದವೆರ್ ಪಂಡ ಆರೇ ವಿದ್ಯೆನ್ ಓದವೆರ್. ಬೊಕ್ಕ ಅರೆರ್ದೇ ಆಸ್ತಿನ್ ದೆತೊನೊಡಾಪುಂಡು. ಅರೆರ್ದೇ ಎಂಕ್ಲ ಬುದ್ಧಿದ ಬೀಗ ಓಪನ್ ಆಪುಂಡು. ಇಡೀ ಬ್ರಹ್ಮಾಂಡ ಸೂಕ್ಷ್ಮವತನ ಬೊಕ್ಕ ಸೃಷ್ಟಿ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಎಂಕಲ್ನ ಬುದ್ಧಿಡುಂಡು. ಈ ಜ್ಞಾನೊರ್ದು ಎಂಕುಲು ಚಕ್ರವರ್ತಿಲಾವೊಂದುಲ್ಲ. ಈ ನಶೆಟ್ ಮೋಜಿಡ್ ಮಾತೆರ್ಗ್ಲ ಇಂದುವೇ ರೀತಿ ತೆರಿಪಾವೊಡಾಪುಂಡು. ದಯಪಂಡ ನಿಕುಲು ಜೋಕುಲ್ಲ ಪಕ್ಕ ಬ್ರಾಹ್ಮಣರಾದುಲ್ಲರ್. ನಿಕಲೆಗ್ ಒವ್ವೆ ಚಿಂತೆ ಇಜ್ಜಿ. ಇಂದೆಟ್ ಚಿಂತೆ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಬೇಜಾರು ಮಲ್ಪೆರೆ ಬಲ್ಲಿ. ಆ ರೀತಿ ನಿಕಲ್ನ ಸ್ಥಿತಿ ಇಪ್ಪೊಡು. ಅಂತ್ಯಡು ಎಂಕಲ್ನನೆ ವಿಜಯ ಆಪುಂಡು. ಮಸ್ತ್ ಜನ ಬತ್ತುದು ತಮ್ಮ ಆಸ್ತಿನ್ ದೆತೊಂಡು ಪಂದ್ ತೆರಿದುಂಡು. ಎಂಚಿನ ಆಂಡಲ ಆವಡ್ ಸೇವೆದ ವೃದ್ಧಿ ಅಂತೂ ಆವೊಂದುಪ್ಪುಂಡು. ಕೇವಲ ನಿಕ್ಲೆನ್ ದೈವಿ ನಡವಳಿಕೆ ಬೋಡಾಪುಂಡು. ಇಂದೆಟ್ ಒವ್ವೆ ಅಸುರಿ ಗುಣ ಉಪ್ಪೆರಬಲ್ಲಿ. ಬೇತೆಕ್ಲೆನ ಜೊತೆ ಲಡಾಯಿ ಮಲ್ಪುನ, ಪೆಟ್ಟು ಮಲ್ಪುನ, ಬೇತೆಕ್ಲೆನ ಜೊತೆ ಕಟುವಾದ್ ಪಾತೆರುನ, ಅತ್ತಂಡ ಅಂತರಾಳೊಡು ಒವ್ವೆ ಆಸೆನ್ ದೀವೊನ್ನ, ಮೋಹ, ಲೋಭ, ಕ್ರೋಧ ಒಂಜಿ ವೇಳೆ ಇತ್ತಂಡ ಮಸ್ತ್ ಶಿಕ್ಷೆನ್ ಅನುಭವಿಸಡಾಪುಂಡು. ಆಯ್ನೆರ್ದಾವರ ಏರೆಗ್ಲ ದುಃಖನ್ ಕೊರ್ರಬಲ್ಲಿ. ಮಾತೆರೆಗ್ಲ ಸುಖತ ಮಾರ್ಗನ್ ತೊಜಿಪಾವಡಾಪುಂಡು. ಏರಾಂಡಲ ಇಲ್ಯ ಜೋಕುಲು ಇತ್ತೆರಡ ಚಂಚಲತೆನ್ ಮಲ್ತೆರಡ ಜೋರಾದ್ ಹಾಕರಬಲ್ಲಿ. ಅಕ್ಲೇನ್ ಪ್ರೀತಿರ್ದ್ ನಡಪಾವಡಾಪುಂಡು. ಇಲ್ಲಲ್ ಮಸ್ತ್ ಯುಕ್ತಿರ್ದ್ ನಡಪಾವಡಾಪುಂಡು. ಕೆಲವರು ಮುಲ್ಪ ಮಸ್ತ್ ಎಡ್ಡೆ ನಡತೊನುವೆರ್. ಇಲ್ಲಗ್ ಪೋಯಿ ಬೊಕ್ಕ ಅಕ್ಲೆನ್ ಮಾಯೆ ಸೋಪದ್ ಬುಡ್ಪುಂಡು. ಜೋಕುಲೆ ಬಿರುಗಾಳಿ ಜೋರಾದ್ ಬರ್ಪುಂಡು. ದಿನ ಪ್ರತಿದಿನ ಬಿರುಗಾಳಿಲು ವಿಘ್ನಗಳು ಬೂರೊಂದುಪ್ಪುಂಡು. ಆಂಡ ನಿಕುಲು ಪೋಡಿರಬಲ್ಲಿ. ಬಾಬಾ ತಿರುಪೇರಿ ಎಂಕಲ್ನ ರುದ್ರಜ್ಞಾನ ಯಜ್ಞಡು ಅಪಾರವಾಯಿನ ವಿಘ್ನಗಳು ಬೂರೊಂದುಪ್ಪುಂಡು. ದಾಯೆ ಪಂಡ ಇಂದು ಪೊಸ ಜ್ಞಾನವಾದುಂಡು. ಕೆಲವರು ಕೇನ್ವೇರು ನಿಕುಲು ಶಾಸ್ತ್ರನು ಒತ್ತೊನುವರ ಅಂದ್ ಅಂದ್ ಒತ್ತೊನುವ ಪಂದ್ ಪನ್ಲೆ. ಇಂದು ಮಾತ ಭಕ್ತಿ ಮಾರ್ಗದ ಶಾಸ್ತ್ರಗಳಾದುಂಡು. ಆಂಡ ಇಂದು ಜ್ಞಾನ ಮಾರ್ಗವಾದುಂಡು. ಜ್ಞಾನೇಶ್ವರ ಬಾಬಲ ಕೇವಲ ಎನ ನೊರಿಯನ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರು. ಎಂಕುಲ್ಲ ನಿಕ್ಲೆಗ್ ಪನ್ಪ ಬಾಬನ್ ನೆನಪು ಮಲ್ಪುಲೆ ಪಂದ್ ಅತ್ತನ್ ಅತ್ತಂಡ ಬುಡ್ಲೆ ಮಲ್ಪುಲೆ ಅತ್ತಂಡ ಬುಡ್ಲೆ. ಇಂದು ನಿಕಲ್ನ ಇಚ್ಛೆ. ಇತ್ತೆ ನರಕವಾದುಂಡು, ರಾವಣನ ರಾಜ್ಯವಾದುಂಡು. ಇತ್ತೆ ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುಲೆ. ನಿಕುಲು ಗಂಗೆನು ಗಂಗೆಡ್ ಸ್ನಾನ ಮಲ್ಪುನಂಚಿನ ಅತ್ತಂಡ ಮೀಪುನಂತೂ ಜನ್ಮ ಜನ್ಮಾಂತರದ ಮಲ್ತೊಂದು ಬೈದರು. ಆಂಡಲ ಸಹ ಪ್ರಪಂಚ ಪತಿತವಾದುಂಡು. ಇತ್ತೆ ಬಾಬಾ ಕೇವಲ ಎನ ನೊರಿಯನ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರು. ಏರು ಮುಲ್ಪದಕ್ಲಾದ್ ಉಪ್ಪೆರೋ ಅಕುಲು ಸಂಸ್ಕಾರನು ತೂನಗನೆ ತೆರಿಯುಂಡು. ಬೊಕ್ಕ ತಕ್ಷಣ ತೆರಿಯುವೆರು. ನಿಕುಲು ಇತ್ತೆ ಬೇಹದ್ದದ ಬುದ್ಧಿವಂತರಾದುಲ್ಲರು. ತಿಳುವಳಿಕೆ ಉಪ್ಪುನಂಚಿನಕ್ಲೆಗ್ ಬುದ್ಧಿವಂತೆರೆಂದು ಪನೊಡಾಪುಂಡು. ಆಯ್ನೆರ್ದಾವರ ನಿಕುಲು ಆ ನಶೆಟ್ ಉಪ್ಪೊಡಾಪುಂಡು. ಬಾಕಿ ಚಿಂತೆದ ಪಾತೆರೆಜ್ಜಿ. ಎಂಕುಲು ಇಂದೆನ್ ತೆರಿಯೊಂದ ಡ್ರಾಮ ನಡತೊಂದುಂಡು. ನಿಕುಲು ಪನ್ಪರು ವಾಹ್ ಮಮ್ಮ ಶರೀರ ಬುಡಿಯೆರು. ಆ ಪಾತ್ರಧಾರಿ ಕುಡೊಂಜಿ ಪಾತ್ರನ ಅಭಿನಯ ಮಲ್ಪೆರೆ ಪೋತೆರು. ಇಂದೆಟ್ ತಬ್ಬಿಬ್ಬಾಪುನ ಅತ್ತಂಡ ಬುಲಿಪುನ ದುಃಖ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಅಕುಲು ಶ್ರೇಷ್ಠವಾಯಿನ ಸೇವೆಯನ್ನು ಮಲ್ಪೆರೆಗೋಸ್ಕರ ಪೋತೆರು. ನಿಕುಲು ದಿನ ಪ್ರತಿದಿನ ಶ್ರೇಷ್ಠ ಆವೊಂದುಲ್ಲರು. ಏರಾಂಡಲ ಶರೀರ ಬುಡಿಯೆರ್ಡ ಅಕುಲು ಶ್ರೇಷ್ಠವಾಯಿನ ಸೇವೆಯನ್ನು ಮಲ್ಪೆರೆ ಪೋತೆರು. ಇಂದೆಗೋಸ್ಕರ ಜೋಕುಲೆಗ್ ಒಂತೆಲ ದುಃಖ ಇರಬಲ್ಲಿ. ಮಮ್ಮ ಎಂಚಿನ ಮಾತೆರ್ಲ ಪೋಪೆರು. ಎಂಕುಲ್ಲ ಸಹ ಬಾಬನ ಕೈತಲ್ ಪೋಡಾಪುಂಡು. ಎಂಕಲ್ನ ಕಾರ್ಯಲ ಬಾಬನೊಟ್ಟಿಗೆ ಉಂಡು. ಮಾತೆರ್ನಲ ಕಾರ್ಯಲ ಬಾಬನೊಟ್ಟಿಗೆ ಉಂಡು. ಮಮ್ಮನ ಕಾರ್ಯಲ ಬಾಬನೊಟ್ಟಿಗೆ ಇತ್ತುಂಡು. ಇತ್ತೆ ಅರೆರ್ದ್ ಆ ಜ್ಞಾನವನ್ನು ಪಡೆಯೊಂದು ಸೇವೆಯನ್ನು ಮಲ್ಪೆರೆ ಕುಡ ಕುಡೊಂಜಿ ಪಾತ್ರನ ಅಭಿನಯ ಮಲ್ಪೆರೆ ಪೋತೆರು. ಎಂಕುಲು ಸಾಕ್ಷಿಯಾದ ತೂಪ ಮಮ್ಮ ಶರೀರ ಬುಡಿಯೆರು, ಇಂಚಿನಕುಲು ಶರೀರ ಬುಡಿಯೆರು, ಇಂಚಿನಕುಲು ಪಿದರ್ದು ಪೋಯೆರು ಪಂಡತ್ತು. ಅರೆ ಆತ್ಮ ಅಂತೂ ಸೇವೆಯನ್ನು ಮಲ್ಪೆರೆ ಪೋತುಂಡು. ಆಂಡ ಶರೀರ ಅಂತೂ ಮಣ್ಣುಡು ಸೇರುಂಡು. ಆಯ್ನೆರ್ದಾವರ ಏಪಲ ಜೋಕುಲೆಗ್ ಒವ್ವೆ ಪ್ರಕಾರದ ಚಿಂತೆ ಉಪ್ಪೆರೆ ಬಲ್ಲಿ. ಅಂದು ಇಂದಂತೂ ಸತ್ಯವಾದುಂಡು. ಬೇರು ಬ್ರಹ್ಮ ಬಾಬನ ವಿದ್ಯಾರ್ಥಿ ಆದುಲ್ಲೇರು. ಬೇರು ಮಸ್ತ್ ಎಡ್ಡೆತ್ತೇರು, ಎಡ್ಡೆ ತೆರಿಪಾವೊಂದಿತ್ತೇರು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಒಂಜಿ ವೇಳೆ ಒವ್ವಾಂಡಲ ಪ್ರಕಾರದ ಸಂಶಯ ಬನ್ನಗ ಅಲ್ಪಗು ಮುಗಿಂಡು. ಪದವಿರ್ದು ಭ್ರಷ್ಟಾಪೆರು. ಆಯ್ನೆರ್ದಾವರ ಬಾಬನ ಜೋಕುಲೆಗ್ ತೆರಿಪಾವೆರು. ಜೋಕುಲೆ ಒವ್ವೆ ಪ್ರಕಾರದ ಚಿಂತೆ ಮಲ್ಪೊಡ್ಚಿ. ವಾ ಸೂಚನೆ ತಿಕ್ಕೊಂಡು ಐನ್ ಕಾರ್ಯರೂಪೊಡು ಕನವೊಂದು ಪೋಲೆ. ಈ ರೀತಿ ತೆರಿಯೊನೊಡ್ಚಿ. ಇಂದು ದಾಯೆಗ್ ಇಂಚಾಂಡ್ ಈ ಚಿಂತೆ ಏರೆ ಗುಪ್ಪುಂಡು ಪಂದಿತ್ತಂಡ ಏರು ಬಾಬನ ಬೊಕ್ಕ ಜ್ಞಾನನು ಏರು ಮರಪಿರೋ ಅಕಲೆಗ್ ನಿಕುಲು ಜೋಕುಲು ಮಾತ ಜ್ಞಾನ ಸ್ವರೂಪ ಆದುಪ್ಪರು. ಏರಡ ವಾ ಪಾತ್ರ ಉಂಡೋ ಐಟ್ ಎಂಕುಲು ದಾಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ರಾತ್ರಿಡ್ ಮಾತೆರ್ಲ ನೆನಪುಡು ಕುಲ್ದರು ಎಡ್ಡೆ ಸಂಪಾದನೆ ಆಂಡ್. ಬಾಬಾ ಮುಲ್ಪ ಬತ್ತುದು ಜೋಕ್ಲೆನ್ ತೂಪೆರು. ದೇಪಂಡಿಂದು ಪೂತೋಟವಾದುಂಡು ಪಂದ್ ಖುಷಿ ಆಪುಂಡು. ಅಪಗ ಬ್ರಾಹ್ಮಣರಾದುಲ್ತರು. ಐರ್ದ್ ಬೊಕ್ಕ ದೇವಿ ದೇವತೆಲ್ನ ತೋಟ ಆದುಪ್ಪುಂಡು. ಇತ್ತೆ ಮಾತೆರ್ಲ ಪುರುಷಾರ್ಥಿ ಆದುಲ್ಲೆರು. ಎಡ್ಡೆ ಪೂವಾಪುನ ಪ್ರಯತ್ನವನ್ನು ಮಲ್ಪುಲೆ. ಮುಲ್ಲುರ್ದು ಪೂವಾದ ಪ್ರತ್ಯಕ್ಷ ಮಲ್ಪುಲೆ. ಆಂಡ ನಿಕುಲು ಮುಲ್ಪ ಸ್ಥಿರವಾದ ಕುಲ್ಲೊಡಾಪುಂಡು. ಬಾಬಾ ತೂಲೆ ಎಂಕುಲು ಜೋಕ್ಲೆನ್ ಏತೊಂಜಿ ಪಕ್ಕ ಮಲ್ತೊಂದುಲ್ಲೆರು. ಬಾಬನ ಆಜ್ಞೆಯಾದುಂಡು ಎನನ್ ನೆನಪು ಮಲ್ಪುಲೆ ಪಂದ್. ಏರಾಂಡಲ ಬುಲ್ತೊಂದುಪ್ಪುನಗ ಬಾಬಾ ಪನ್ಪೆರು ಏರು ಬುಲಿಪೆರೋ ಅಕುಲು ಕಳೆವೊನುವೆರು. ಬಾಬಾ ತೂವೊಂದುಪ್ಪೆರು ಏರು ಬಾಡ್ದು ಪೋಪುನ ಪೂವತ್ತೆ ಇಜ್ಜಿ. ಮಾತೆರ್ಲ ಮಹಾವೀರರಾದುಲ್ಲೆರು. ಈ ರೀತಿ ವಿಘ್ನಗಳು ಬರಂದೇ ಉಪ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಿಕ್ಲೆಡ ದೈವಿ ನಡವಳಿಕೆ ಉಪ್ಪೊಡಾಪುಂಡು. ಏಪಲ ಪೆಟ್ಟು ಲಡೈ ಗುದ್ದಾಟ ಮಲ್ಪೆರೆ ಬಲ್ಲಿ. ಕಹಿ ಪಾತೆರನು ಪಾತೆರ ಬಲ್ಲಿ. ಮಾತೆರೆಗ್ಲ ಸುಖದ ಮಾರ್ಗನ್ ತೊಜಿಪಾವೊಡಾಪುಂಡು. ರಡ್ಡ್. ಒವ್ವೇ ವಿಘ್ನೊಡು ಸಂಶಯ ಬರ್ರೆ ಬಲ್ಲಿ. ನಾಟಕದ ನಿಶ್ಚಿತ ಭವಿಷ್ಯನು ತೆರಿದು ನಶೆಟುಪ್ಪೊಡಾಪುಂಡು, ಚಿಂತೆ ಮಲ್ಪೆರೆ ಬಲ್ಲಿ. ವರದಾನ. ಸತ್ಯ ಹೃದಯದ ಬಾಬನು ರಾಜಿ ಮಲ್ಪುನ ಬೊಕ್ಕ ಸದಾ ರಾಜಿಯಾಪುನಂಚಿನ ರಾಜಯುಕ್ತ ಭವ. ವಾ ಜೋಕುಲು ಸತ್ಯ ಹೃದಯದ ಬಾಬನು ರಾಜಿ ಮಲ್ಪುವೆರು ಬಾಪ್ತಾದ ಅರೆಗ್ ಸ್ವಯಂನ ಸಂಸ್ಕಾರದ ಸಂಘಟನೆದ ಸದಾ ರಾಜಿ ಅರ್ಥಾತ್ ರಾಜಯುಕ್ತ ಆಪುನ ವರದಾನ ಕೊರ್ಪೆರು. ಸ್ವಯಂನ ಅತ್ತುಂಡ ಒರಿಯೊರಿಯನ ಸಂಸ್ಕಾರದ ರಹಸ್ಯನು ತೆರಿದು ಪರಿಸ್ಥಿತಿಯನ್ನು ತೆರಿಪುನ ಇಂದುವೇ ರಾಜಯುಕ್ತ ಸ್ಥಿತಿಯಾದುಂಡು. ಸತ್ಯ ಹೃದಯದ ಬಾಬಗ್ ತಮ್ಮ ಚಾರ್ಟ್ ಕೊರ್ಪುನಂಚಿನ ಅತ್ತುಂಡ ಸ್ನೇಹರ್ದು ಆತ್ಮೀಯ ವಾರ್ತಾಲಾಪ ಮಲ್ಪುನಿರ್ದವರ ಸದಾ ಕೈತಲ್ದ ಅನುಭವದುಪ್ಪುಂಡು ಬೊಕ್ಕ ಪರತ್ ಖಾತೆ ಸಮಾಪ್ತಿಯಾದ ಬುಡ್ಪುಂಡು. ಸ್ಲೋಗನ್: ಸತ್ಯ ಹೃದಯದ ದಾತ ವರದಾತನು ರಾಜಿ ಮಲ್ಪುನಂಚಿನಕುಲೇ ಆತ್ಮೀಯ ಮೋಜಿಡುಪ್ಪುನಕುಲಾದುಪ್ಪೇರು. ಅಚ್ಚ, ಓಂ ಶಾಂತಿ.